Hello everyone, welcome back to my YouTube channel Vlog with Dikshita. So year mata enna channel nini posattu ondullar mataklegla welcome. So inita vishayada panda ingala Ajim Premji University kannada gottilla kannada barolla pandadu onji posat ainanchina class start maltondula panda kannada ಕನ್ನಡ ಎರೆಗ್ ಮತ ಮುಲ್ ಬರ್ಪುಜಿ ಅಕುಲು ಜಾಯಿನ್ ಆವುಲಿ. ಸೊ ಎಂಕುಲು ಕನ್ನಡ ಏರ್ ಗೊತ್ತಿಪ್ಪುನ ಅಕುಲು ಅಕುಲು ವಾಲಂಟಿಯರ್ ಆದ್ ಬತ್ತದ ಕನ್ನಡ ಟೀಚ್ ಮಲ್ಪೋಲಿ. ಸೊ ವಾಲಂಟಿಯರ್ ಆದ್ ಯಾನುಲ್ಲ ಯಾನಿಗ್ಲೇ ಗೊತ್ತುಂಡು ಮೇರ್ ಸ್ಟಾರ್ಟ್ ಮಾಡ್ದೀನಿ. ಮೆರ್ನಪ್ಪದಾರು ನಿಮ್ಮ ಹೆಸರು ಹೇಳಿ. ನನ್ನ ಹೆಸರು ಅಲಕ. ಸೊ ನಾವೀಗ ಕನ್ನಡ ಕಲಿಯೋಣ ಕ್ಲಬ್ನ ಹೋದ ವರ್ಷ ಶುರು ಮಾಡಿದ್ವಿ. ಸೊ ಅವಾಗಿಂದ ಕ್ಲಾಸಸ್ನ ನಡೆಸ್ತಾ ಇದ್ದೀವಿ. ಸೊ ಇವತ್ತು ಈ ವರ್ಷದ ಓರಿಯೆಂಟೇಷನ್ ನಡೀತಾ ಇದೆ. ಒಂದು ಯೂಜ್ ಇದಾಯೆ ಆರ್ ಸೆಕೆಂಡ್ ಇಯರ್ದಾರು ಇಮೆ ಯೂಜ್ ಇದಾಯೆ. ನಿಮ್ಮ ಹೆಸರು ಹೇಳಿ. ಹಾಯ್, ನಾನು ನಚಿಕೇತ. ನಾನು BSc ಫಿಸಿಕ್ಸ್ ಓದ್ತೀನಿ. ಹಾಯ್, ಮಾತಾಡಲಿಕ್ಕೆ ಸ್ವಲ್ಪ ಮೇಲೂ ತಪ್ಪಾದರೆ ಕ್ಷಮಿಸಿ. ಬಟ್ ಏನಿಲ್ಲ, ಇಲ್ಲಿ ನಮ್ಮ ಅಜೀಂ ಪ್ರೇಮ್ಜಿ ಯೂನಿವರ್ಸಿಟಿಲಿ ಎಲ್ರಿಗೂ ಯಾರು ಕನ್ನಡ ಕಲಿಯೋ ಇಂಟ್ರೆಸ್ಟ್ ಇದೆಯೋ ಅವ್ರಿಗೆಲ್ಲ ಕನ್ನಡ ಕಲಿಸೋಣ ಅಂತ ನಾವು ಪ್ರಯತ್ನ ಮಾಡ್ತಿದ್ವಿ. ಇದೊಂದು ಸಣ್ಣ ಪ್ರಯತ್ನ. ಆ್ಯಂಡ್ ರೂಪೇಶ್ ಅಷ್ಟು ದೊಡ್ಡ ಅಭಿಮಾನಿ ನಾನು. ಅವ್ರಿಗೂ ಒಂದು ನಮಸ್ಕಾರ ವಿಡಿಯೋ ನೋಡಿದ್ರೆ. ಹೆಸರು ಸ್ವಾತಿ. ಹಾಂ, 2 year ಅತ್ತ ಪಂಡ ಮಾತಾ ಕಾಲೇಜ್ ಮುಲ್ಪ ಪಂಡ ಏರ್ಲ ಕನ್ನಡ ಪಾತೇರುಜರು. ಸೊ ಅಂಚ ಮೊಕುಲು ವಾಲಂಟಿಯರ್ ಆದ್ ಬತ್ತದು ಸೀನಿಯರ್ಸ್ ನಕುಲು ಕ್ಲಾಸ್ ಸ್ಟಾರ್ಟ್ ಮಲ್ತದು ಕನ್ನಡ ಕಲ್ಪಾದು. ಲಾಸ್ಟ್ಗೆ ಏತು ಜನ ಪೇರು ಗೊತ್ತಿಜ್ಜಿ ಬಟ್ ಐನಾತು ಸ್ಟೂಡೆಂಟ್ ನಕ್ಲೆ ಕನ್ನಡ ಕಲ್ಪಾದೇರು. ಅಂಚ ಈ ವರ್ಷ ಎಲ್ಲ ಮಲ್ಪೋಡು ಅವೇನೇ ಸ್ಟಾರ್ಟ್ ಮಲ್ಪೋಡು ಅಂತ ಬಂದದ್ದು ಮೊಕುಲು ಸ್ಟಾರ್ಟ್ ಮಲ್ತು ಅಂತ ಬತ್ತೇರು. ಅಂಚ ಇಂಕ್ಲೆ ಮೇಲ್ ಬತ್ತುಂಡು. ಸೊ ಯಾನೈಕ್ ಕನ್ನಡ ಗೊತ್ತಿಪ್ಪು ಹಿಡ್ದಾದ್ರೆ ಯಾನೈಕ್ ಕನ್ನಡ ವಾಲಂಟಿಯರ್ ಆದ್ ಬರ್ಪೆ ಪಂಡೆ ಅಂಚ ಹೆಂಗುಲಿತ ವೆಯ್ಟ್ ಮಲ್ತೊಂದುಲ್ಲ ಮಾತ ಸ್ಟೂಡೆಂಟ್ ನಕುಲು ಬರೋಡು. ನಿಯರ್ಲಿ 250 ಸ್ಟೂಡೆಂಟ್ಸ್ ನಕುಲು ರಿಜಿಸ್ಟರ್ ಮಲ್ದೇರ್ ಪಂದುಲ್ಲೆ. ಸೊ ತುಕ ದಾದಾ most of you have open course also today, so you have come after your open course and thank you so much for that, and also thank you for showing interest and enrolling in Kannada Kaliyona. Well, I would like to say that here in Kannada, and I told him to make some words using some sentence using this word manga, and one man said that ee class alli 3 manga ide. So it means in this class there are 3 mangas. I will say one word and you are Malayali. Before that, okay, before that we have another thing. So we have some students. Yeah, I'll go to that later also. So before that, yeah, I think we might have faulted somewhere, but one thing that I will say now is something that you could all pick up very easily in Kannada to just navigate in your daily life. If you want to add something. So most of you have given a lot of reason about learning Kannada. And one thing you might have seen, that is interacting with the people who are inside the campus. Nice list. Yeah, I'll come to this Mare Kannada later, yeah. Saku. Yeah, Saku is enough. Yeah, okay, the second one. Kannada, tumba, ಸರಳವಾದ ಭಾಷೆ. ಸರಳ. Okay, ಅಬ್ದುಲ್ ಕಲಾಂ ತುಂಬಾ ಸರಳ ವ್ಯಕ್ತಿ. Simple, yes. Okay, well done. So ಕನ್ನಡ ತುಂಬಾ ಮಧುರವಾದ ಭಾಷೆ. Yes, correct. So you almost had all the 3. ಸೊ 2 year ತಮಾತಕುಲ್ಲ ಪಣ ಮುಲ್ಪದಾದ ಪಂಡ ಕನ್ನಡ ಏರೆ ಗೊತ್ತುಜ್ಜಿ ಅಕುಲು ಆಯ್ನಾತ್ ಕನ್ನಡ ಇಂಟರಾಕ್ಟ್ ಮಲ್ಪರೆಗೋಸ್ಕರ ಪಿದಾಯಿ ಓಡೆ ಪೋಂಡಲ್ಲ ಫೀಲ್ಡ್ ವರ್ಕ್ ಪೋಂಡಲ್ಲ ಕಲ್ಪ ಅವರಿಗೋಸ್ಕರ ಮುಲ್ಪ ಕನ್ನಡ ಕ್ಲಾಸಿನ ಸ್ಟಾರ್ಟ್ ಮಲ್ದೀನಿ ಸೀನಿಯರ್ಸ್ ನಕುಲ್ ಮಾತ ಸೇರ್ದು. ಸೊ ಅಂಚೆನೆ ಅಕಲ್ನ ಪಣ ಒಂದು 6 ದಾದಕ್ಕೆ ಪಂಡೇರ್ ಪಣ ಮಾತಾ ಕಾಲೇಜಿಡ್ಲ ಆಲ್ಮೋಸ್ಟ್ ಇಂಚೆನೆ ಕನ್ನಡ ಕಲ್ಪವಡು ಏತೋ ಸ್ಟೂಡೆಂಟ್ ನಕುಲ್ ಕನ್ನಡ ಗೊತ್ತುಪ್ಪಂದು ನಕುಲ್ ಒಲ್ಲೇರು ಬತ್ತದು ಕನ್ನಡ ಕಲ್ಪೋಡು ಅಕ್ಕಲ್ಲ ದಪ್ಪಣ ಕರ್ನಾಟಕ ಅಡಿತದ್ದು ನಮಗೆ ಕನ್ನಡ ಗೊತ್ತಿಜ್ಜಿ ಪನ್ನಾಡ ಏರೆಗ್ಲ ಆವಡು ಕನ್ನಡ ಆವಡು ತುಳು ಆವಡು ತುಳು ನಮ್ಮ ಒಂದುಪ್ಪುನ ಇರ್ದಾದ್ರೆ ಕನ್ನಡ ಆಂಡ ಮಾತಾಕೊಡಿ ಪಾತೇರು ಒಂದಿಪ್ಪುನ ಹಿಡಿದ್ರೆ ಕನ್ನಡ ಗೊತ್ತಿಪ್ಪಡು ಕರ್ನಾಟಕ ಅಡಿತದ್ದು ಅಂತ ಅಂದು ಅಕ್ಕಲ್ಲ ಅವು ಪಣ ಒಂಜಿ ಉದ್ದೇಶ ಇತ್ತೀನಿ.
ಸೊ ಅಂಚೆನೆ ಇನ್ನಿತ ಎನ್ನ ವ್ಲಾಗ್ ಎರೆಗಾಂಡಲ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಲಾಸ್ಟ್ ಮುಟ ಏರೆನ್ನ ವೀಡಿಯೋಸ್ ತೂತಾರೆ ಮಾತಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್.